ಮಳ ನಡೀತೊಂದೇ ಇಡೀ ಇಲ್ಲ ನಡೀತೊಂದು ಪೂರೈಕೆ ಟೀಚರ್ ತುಚ್ಚಿರಿಗೆ ನಿನ್ನ ಕುಟುಂಬವಾಗದು ಬಜ್ಜಯಾಸೆ ಆಯಿತು ಬಜ್ಜಯಾಸೆ ದುಡ್ಡು ಕೇಳುವೆ ಹೊಸ ಅಕ್ಕಿ ಹಾಕುವೆ ಚಕ್ಕುಲಿ ಮಾಮ ಚಕ್ಕುಲಿನಿಂದ ತಗೋ ಅಮ್ಮ ಅಮ್ಮನ ಪದ್ಯ ಸೀರಿಯಲ್ ಪದ್ಯ ಚೌಲ ಮಧ್ಯಾಹ್ನ ಉಂಟು ಅಂಗನವಾಡಿಗೆ ಪೋಪುನೆ ಟಾಪುಂಡು ಇಜ್ಜಿಂದ ಮೂಲು ಆಲೆರ ಬಲ್ಲಿ ಪೂರಿಕನೆ ನುಂಗುದು ಅದು ಪುತ್ತುಂಡು ಹೆಂಗೆ ದೊಂಬು ಪುರ ನಮ್ಮಟ್ಟು ಗೊಬ್ಬೊಂದಿತ್ತ ಚಾಕ್ಲೇಟ್ ಕೇಕ್ ಪುರ ಹೊನೊಂದಿತ್ತ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತ್ರೆಗ ನಮಸ್ಕಾರ ಗುಡ್ ಈವ್ನಿಂಗ್ ಎರಡು ಮೂರು ದಿನ ಲಾಗ್ ಪಾಡಂದೆ ಲಾಗ್ ಪಾಡ್ರೆ ಐಜಿ ಚೂರು ಬಿಸಿ ಇತ್ತ ವರ್ಕ್ದ ಚೂರು ಬಿಸಿ ಎಡಿಟಿಂಗ್ ಇತ್ತಲ್ಲ ವರ್ಕ್ ಡೇ ಒಳ್ಳೆ ಆ್ಯಕ್ಚುಲಿ ಡಿಸೈನಿಂಗ್ ಎಡಿಟಿಂಗ್ ಸಾಂಗ್ದ ಎಡಿಟಿಂಗ್ ಇತ್ತು ಆ್ಯಂಡ್ ಚೂರು ಡಿಸೈನಿಂಗ್ ಆಲ್ಬಮ್ ಡಿಸೈನಿಂಗ್ ಜಮಾತ ಆ ಒಂದುಂಟು ಸೊ ಚೂರು ಬಿಸಿ ಇತ್ತೆ ಅಂಚ ಮಸ್ತ್ ಜನ ಲಾಗ್ ಪಾಡ್ಲೆ ಅಂದು ಮೆಸೇಜ್ ಮಲ್ತೊಂತೀರಿ ಅಂಚನೆ ಕಮೆಂಟ್ಲ ಮಲ್ತೊಂದಿತ್ತೀರಿ ಲಾಗ್ ದಾನೆ ಹೆಚ್ಚಿನ ಬಟ್ ಕಂಟಿನ್ಯೂಸ್ ಲಾಗ್ ಪಾಡ್ರೆ ಆಪುಜಿ ಒಂಜಿ ಫಾಲ್ಟ್ ಆಯ್ತು ಒಂಜಾದ ನಮ್ಮ ಇಲ್ಲಡೆ ಉಲ್ಲ ಸದ್ಯಾಗ ಓಡೆಲ್ಲ ಪೋತುಜ ಅಂಚದು ಲಾಗ್ ಪಾಡ್ರೆ ಡೈಲಿ ಲಾಗ್ ದಾದ ಮಲ್ಪುಣ್ಣ ಬೊಕ್ಕ ಲಾಗ್ ಮಲ್ಪುಣ್ಣ ನಾನೊಂದು ಟೈಮ್ಲ ಪೋಪುಣ್ಣ ನಮಕ್ ಚೂರು ವರ್ಕ್ ಉಪ್ಪು ನೆಡ್ದಾರ ವಾರ ಒಂಜು ವರ್ಕ್ ಕೂಲುಂಡ ಫಿನಿಶ್ ಆಯ್ ಬೊಕ್ಕಂಡೆ ನಮ್ಮ ಲಕ್ಕೊಂಡು ಅಂಚ ಆಲ್ಮೋಸ್ಟ್ ಏನು ಫಿನಿಶ್ ಮಲ್ಪಂದೆ ನಮ್ಮ ಕಾಪುಚ್ಚಿ ಅಂಚ ಅದು ತೂಕ ಇತ್ತೆ ತಿರ್ತಿರ್ಬೋದು ಬಾತಿರ್ಗ ಚೂರು ನಮ್ಮ ಪೂರಿಕುಲ್ಲಿ ಸುಂದರ ಕೊಲ್ಲಿರು ಅಮ್ಮತ್ತಿಗಲ್ಲಿರು ಮಳ ನಡೀತೊಂದೇ ಇಡೀ ಇಲ್ಲ ನಡೀತೊಂದು ಬಾ ಬೊಕ್ಕ ಇಂಚ ಪಾತೇರು ನೆಂಚ ಪೂರ್ವಿಕಡ ಯಾಪದು ನಲ್ಲ ಗೊಬ್ಬೆ ವಾಡೊಂದು ಎಪ್ಪುನು ಬಲಮ್ಮ ಅಲ್ಲೆಪ್ಪುನು ಗೊಬ್ಬೆನೇ ವಾಡಿನ ಬೇತ ಸಂಗತಿ ಇಚ್ಛೆ ಗಣಪತಿ ಎಂಡ ಪಂಡತೆ ಟೀಚರ್ ರುಚಿರ ಗಣಪತಿ ಬಪ್ಪ ಮೋರಿಯ ಅಂದ ಎಂಗ್ಲೆ ಗಂಜ ಗಣಪತಿ ಬಟ್ಟಲ್ ಮೋರಿಯ ಅಂದ ಗಣಪತಿ ಪನಿ ಎನ್ನ ಬಟ್ಟಲು ಎನ್ನ ಪ್ಲೇಟ್ ಪನ್ನೆ ಇನ್ನು ಗಣಪತಿ ಬಪ್ಪ ಮೋರಿಯ ಬಂಡೆರ ಎಣ್ಣೆ ಪದ್ಯಾನ ಹೌದೇ ತುಚ್ಚಿಂದೆ ಓಲ್ ತುಚ್ಚಿನಿ ಓಡಿ ತುಚ್ಚಿನಿ ಓಲು ತುಗ ತುಚ್ಚಿನ ಇದಾದ ಉಪದ್ರ ಅಲ್ಲಿ ತುಪ್ಪೋಡು ಏರಿ ಪಕ್ಕಡ ತುಚ್ಚಿನ ದಾದ ಉಪ್ಪಾದ್ರ ಪಂದಿ ತುಚ್ಚ ಪೂರೈಕೆ ಟೀಚರ್ ತುಚ್ಚಿರಿಗೆ ಬೊಕ್ಕ ಬನ್ ತುಚ್ಚಿ ಬೊಕ್ಕ ಎಲ್ಲ ಟೀಚರ್ ಬನ್ನಿ ಆಯ್ತಾ ಕೊರಿಯರ ಏರೆಗೆ ಎಲ್ಲ ಟೀಚರ್ ಮಲ್ಲ ಟೀಚರ್ ಈಗ ಎಲ್ಲ ಟೀಚರ್
ಎಲ್ಲ ಟೀಚರ್ ಮಲ್ಲ ಟೀಚರ್ ಹೇಗೋರ್ನ ನಂಬೋಲಿಯಾ నువ్వు ನಂಬುನ ವಿಷಯನ ತೆಂಚಿನದು ಒಂಜಿ ಪಂಡೆ ಅಂಡ ತುಚ್ಚೇರು ಯಾನಂಗ್ಲೆ ತೊಂದರೆ ಪೋನಾಗ ಅವಳು ಡೋರ್ ಓಪನ್ ಮಂತು ಬಲ್ದೊಂದು ಬತ್ತೆ ಫಸ್ಟ್ ಬನ್ನಿ ಹೆಂಗು ತುಚ್ಚೇರು ಹೆಂಗು ಮಲ್ಲ ಟೀಚರ್ ತುಚ್ಚೇರು ದಾಳ ಉಪ್ಪದ್ರಾಲ್ ತುಪ್ಪೆಂಬಿ ಒಕ್ಕಡೆ ಇಂಚು ತುಚ್ಚೇರದು ಫ್ರೆಂಡ್ಸ್ ನ ಕುಳ್ಳೇರು ಪಂಡ ಮುಜಂಬೆ ಇದು ಮುಜ ಇದು ಅಂಚಲ ನನ್ನ ಟೀಚರ್ ಅಡನೆಗೆ ನೋಡು ತುಚ್ಚಿದರಿಗೆ ಟೀಚರ್ ಅಡಕೇನು ಗಾನ ಪೂರಿಗೆ ದಾಯ ತುಚ್ಚಿ ನೀನು లాగుతూ టీచర్ లాగుతూ పెరు ఎల్లడిన్న పింక్ అంద చోళి జారుండు ರಜಾಲ ಸೋಮವಾರ ಜನ ಸೋಮವಾರ ಶಾಲೆಗೆ ಹೋಗಿ ಜನ ಪೋಪೆ ಅಂದ ಸೋಮವಾರದಾಣಿ ಪಿಂಕ್ ಅಣ್ಣ ಚೋಳಿ ಜಾರಿಸ್ತಾರೆ ನಿನ್ನದು నించిన సుల్లా ఆంటీని ఫ్రెండ్స్ పుదర్ పని సరే ಪುದರ್ ಪಲ್ಲೆ ಕೇನೋ ಅಂದಿತ್ತೇರಿಗೆ ಏರಿ ಪುದರ್ ಪಲ್ಲೆ ಫ್ರೆಂಡ್ಸ್ ನಾಗಲ ಪುದರ್ ಇಂಜ ನಿನ್ನ ಗರ್ಲ್ ಫ್ರೆಂಡ್ ಏರು ನಿನ್ನ ಗರ್ಲ್ ಫ್ರೆಂಡ್ ಏರು ನಿನ್ನ ಗರ್ಲ್ ಫ್ರೆಂಡ್ ಏರು ಗರ್ಲ್ ಫ್ರೆಂಡ್ಸಾ ಎಷ್ಟು ಜನ ಅಲ್ಲಿ 2 ಜನ ಗರ್ಲ್ ಫ್ರೆಂಡ್ಸ್ ಅಂದ ಏರು ಮಾತಾ పొన్నులు ఈ పొన్నుల నొట్టిగా ఒప్పునా సాలేటి ఆనల నొట్టిగా వచ్చా ఇది ఎక్కడ పండ అంచత్తమే ఈ సాలెడ్ నీకు ఆనుల ఫ్రెండ్ ఇచ్చా ఆనుల ఫ్రెండ్ ఇచ్చారా ఏరో ತಶ್ವಿಯಾ ದಿಶಾನತ್ತ ಬಕ ನೆಕ್ಸ್ಟ್ ಇಯರ್ ಫ್ರೆಂಡ್ ದಿಶಾನ ಅಂಡ್ ಬಕ ಆಶಿಕ ಬಕ ಕಾರುಣ್ಯ ಕಾರುಣ್ಯ ಮೆಲ್ಲ ಕರೆಕ್ಟ್ ಬನಿಗೆ ಕಾರುಣ್ಯ ಮೂಂಕೊಡಿ ಪುರ ಫುಲ್ ಆತನವು ಮೂಂಕೊಡಿ ಫುಲ್ ಆದ ಕಾಗುಣ್ಯ ಆತನ ಐತೆ ಕಾರುಣ್ಯ ಕಾರುಣ್ಯ ನಿನ್ನ ಮೂಂಕು ತುಪ್ಪವಾಗದು ನಿನ್ನ ಮೂಂಕೊಡು ಬಕ್ಕ ಎಂಜಿನರ್ ಬಣಿ ತುಪ್ಪಾನೆ ನಿನ್ನ ಮೂಂಕುಡ್ಲ ಬರೋದುಪ್ಪನೆ ಎನ್ನ ಮೂಂಕುಡು ಬರಪುಜಿ ತುಪ್ಪ ನಿನ್ನ ಮೂಂಕುಡು ಜತ್ತೋಂದುಪ್ಪನೆ ಯಾಪಲ್ಲ ತುಪ್ಪ ಬೇಕೇ ತುಪ್ಪ ನಿನ್ನ ಮೂಂಕುಡು ಅದ ತುಪ್ಪ ಆತನೆ ಇಂಚ ತುಪ್ಪ ಸೇಲ ಅಂಪಲ್ಯ ಯಾಪಲ್ಲಜ್ಜಿ ಯಾಪ ಚಂಡಿ ಯಾಪ ನೀರುಡು ಗೊಬ್ಬ ಆಯ್ತ ಮನದ ನೆಸರು ಅತ್ತ ಅಂದ ಅತ್ತ ಫನೆ ಅತ್ತ ಅಂಚ ಮಾತ ಕತ್ತೆ ಆತ ಪೂರಿಕ್ನ ಸಾಲೆಡ್ ಪದ್ಯ ಕಲ್ಪತ್ ಜರ ಓಲ ಯಾಕಡೆ ಪದ್ಯ ಬನ್ನಂತದ ಓ ಸರಿ ಬನಿಗೆ ಇಡಲ್ಲ ಸರಿ ಬನ್ ಬಲ ಒಂಜಿ ಎಡ್ಡೆ ಪದ್ಯ ಗುಡ್ಡು ಬಾಲೆ ಗುಡ್ಡು ಅನ್ಪೇರು ಬೊಕ ಎಡ್ಡೆ ಪದ್ಯ ಎಕಡೆ ಬಂಡೀರ್ ಎಕಡೆ ಬನಂತ ಒಂಜಿ ಪದ್ಯ ಎಕಡೆ ಪದ್ಯ ಬನಂತ
Nari tatake woito asike digalo madi tenado dase tapala dodidu ase awitu bajjayase aitu ಬಜ್ಜಯಾಸೆ ಅವ್ಳು ತಿಳಿಯತಾ ಬಜ್ಜಯಾಸ ಅರಿಪಾನೆ ಲಿರಿಕ್ಸ್ ಮತ್ತ ಸೇರ್ಪವೆ ನರಿಕಿ ಭಯಂಕರ ಮಾರಾಯಿ ನರಿಯ ತೋಟಕ್ಕೆ ಹೋಯಿತು ನರಿಕ್ ಬಜ್ಜೆ ದಾಸ ಡಗಡಗ ಡಗಡಗ ಎಷ್ಟು ಅಂಪೇರಜ್ಜಿ ಪನ ಬೊಕ್ಕ ಅಲ್ಲ ಒಂದು ಸಲ ಆರಿತು ಹಾಂ ಒಂದು ಸಲ ಆಯಿತು 3 ಸಲ ಆಯಿತು ಬೊಕ್ಕ ಬೊಕ್ಕ ಏಕ ತೋಜುವ ಈಯ ದೋಜನಿ ಯಾನತ್ತೆ ಇಪಾನೆ ಐಡ್ದೊಕ್ಕದಾದನ್ರಿ ನರಿಯು ತೋಟಗೆ ಹೋಯಿತು ತಗಿದ ತಟಕ್ಕೆ ಹೋಯಿತು ಕುಡಂಜಿ ಬದ್ಯ ಕಡಪನಂತದ ಹೊಸತ್ತೋವ ಅವು ಪಾನತ ಎಕಾಡೊಂಜಿ ಪಾನೊಂದಿತ್ತದ ಜಾಲ್ರಿ ಅವು ಪದ್ಯ ಪಾನಿಗೆ ಅವ್ವ ಒಂಜಿ ಪದ್ಯ ಪಾನಂತ ಎಕಡೆ ದಾದ ನೆಂಕನೆ ತೀಯತ ಪಾನಂತಿ ಒಂಜಿ ಪದ್ಯ ಪಾನಂತ ಒಂದು ನಾಯಿದೊಟ್ಟಿಗೆ ಮುಣ್ಣಿನೊಟ್ಟಿಗೆ ಬನ್ನಿ ಒಂಜಿ ಪದ್ಯ ಮಾಡಿತೆ ನಾನು ಅವ್ವ ಬೇತೆ ಬೇತೆ ಓ ಮಮ್ಮ ಲೈಟ್ ಜಾಗ ಜಾಗ ಬೊಬ್ಬೆ ಅಂಗಡಿ ಬೊಬ್ಬೆ ಪಿಲಿ ಪಿಲಿ ಕಡಲೆಕಾಯಿ ಹಸುಬೆಕಾಯಿ ಚಂಪುಡ ಪುಗಾಗೆ ಅಪ್ಪ ಬಂಡವೆ ದುಡ್ಡು ಕೇಳುವೆ ಹೊಸ ಅಕ್ಕಿ ಹಾಕುವೆ ಹಾಕುವೆ ಸತ್ಯಗೆ ಹೋಗುವೆ ಹೊಸ ಹಂಗೆ ಹಾಕುವೆ ಹೊಸ ಅಂಗಿ ಮಗ ಹಂಗೆ ಹಾಕುವೆ ಸತ್ಯಗೆ ಹೋಗುವೆ ಸರ್ತ ಹೋಗುವೆ ಸಂತೆಗೆ ಸಂತೆಗೆ ಹೋಗುವೆ ಅಂತ ಸೋಕ್ ಬಾಣ ಆಕ್ಷನ್ ಮಾತ್ರ ಕ್ಲೀನ್ ಬಾ ನೋಡು ಮೆಲ್ಲ ಮೆಲ್ಲ ಬೂರು ಪನೆ ಮೆಲ್ಲ ಜಪ್ಪಿ ಸರ್ತ ಹೋಗುವೆ ಅಂದತ್ತು ಸಂತೆ ಹೋಗುವೆ ಅಂತ ಪ್ರೈಸ್ ಕೊಡ್ಪೆ ಬೊಕ್ಕ ಬೊಕ ಪ್ರೈಸ್ ಕೊಡ ಎಡ್ಡೆ ಪ್ರೈಸ್ ಉಂಡು ಎಲ್ಲ ಇನಿ ಹತ್ತು ಆಕ್ಷನ್ ಮಾಡ್ತದೆ ಪನ್ ಪನ್ ಉಂತನವಲು ಅಂಜಿಂಚು ಒಂಜಿ ಕಡೆ ನೆಲ ಅಲ್ಲ ಪನೆ ಪನೆ ಕಡಲೆಕಾಯಿ ಚಂದ ಮಾಮ ಬಾ ಪುಲಿ ಮಾಮ ಬಾ ಪುಲಿ ಮಾಮ ಬಾಗೋ ಚಂದ ಮಾಮ ಬಾಗೋ ಚಕ್ಕುಲಿ ಮಾಮ ಚಕ್ಕುಲಿನಿಂದ ತಗೋ ಚಕ್ಕುಲಿ ಮಾಮ ಇಜ್ಜ ಚಕ್ಕುಲಿ ಮಾಮ ಇಜ್ಜಿ ಚಂದ ಮಾಮ ಬಾರು ಹಿಡ್ದೊಕ್ಕ ಪನ್ ಡ್ಯಾನ್ಸ್ ಮಾತ್ರ ಗೊತ್ತಿತ್ತು ನಿಂಗ್ಲಿಗೆ ಪನ್ ಪನ್ ಒಂಜ ಸ್ಟೆಪ್ಗೆ ಆ ಸ್ಟೆಪ್ಗೆ ಒಂಜಿ ಪದ್ಯ ಉಂಡು ಅವು ನೆನಪರ್ಬಿದ್ದೆ ಪನ್ ಮೇ ಫುಲ್ ಪನ್ ನಿಕ್ಕೊಂದು ಲಾಲಿಪಾಪ್ ಪ್ರೈಸ್ ಉಂಡು ಲಾಲಿಪಾಪ್ ಉಂಡು ಬಾಕಡತ್ತಿ ಹಾಂ ಬಾ ಇತ್ತರ ಇತ್ತಕ್ಕೆ ಎಲ್ಲ ಎಲ್ಲ ಬಲ್ಲೆ ಅವು ಬಲ್ಲೆ ಇತ್ತ ಹೊಲ್ತದ ನೀರನೇತಕ್ಕೆ ಓಡು ಸರಿ ಬನ್ನಿ ಈ ಅಡ್ಜಸ್ಟ್ ಅಂಪು ನೋಡಿ ಯಾರನ್ನೊಟ್ಟಿಗೆ ಓಡುವ ನಮ್ಮ ಫುಲ್ ಬಲ್ಲೆ ಚಂದಿರ ನೇತಕ್ಕೆ ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿವನೆ ಸುರುಡ್ದು ಬಣ್ಣ ಅರ್ಧರ್ ದೋಡೆ ಅನ್ಕೊಂಡೆ ಪನನಿತ್ತ ಅಪ್ಪಗ ಪನಿತ್ತ ಪನ್ನು ಲಾಲಿಪಾಪ್ ಕೊಡ್ಪೆ ಪನ್ನು ಬೇಗ ಬೇಗ ಟೈಮಿಂಗ್ ಚಂದಿರನೇತಕ್ಕೆ ಓಡುವ ನಮ್ಮ ಪನ್ನೆ ಎದುರು ಹೋಗ್ಬಿಸಿ ಲಾಲಿಪಾಪ್ ಬುರ್ಚ ಅಂದ ಹಾಗೆ ಬುರ್ಚಿಲ್ಲ ಹಾಗಿಜ್ಜಿ ಲಾಲಿಪಾಪ್ ಅವಾಗ ಲಾಲಿಪಾಪ್ ಇಜ್ಜ ಅವಾಗ ಓಲ ಇವು ಬಂಡಿನ ಎಕ್ಕಡ ಹೂ ಬಂಡಿನ ಚಂದ ಮಮ ಲಾಲಿ ಮಮ ಮನೆ ಕಟ್ಟಿದ್ದೇನೆ ಆಯ್ತಲ್ಲ ಲಿರಿಕ್ಸ್ ಇಜ್ಜ
ಉಂಡು ಫನಿಗೆ ಪನಮೆ ಸುಮ್ಮನೆ ಕಟ್ಟಿದೆ ನಾನು. ಡ್ಯಾನ್ಸ್ ಮಾಡ್ತು ಫನ್ ಡ್ಯಾನ್ಸ್ ಮಾಡಿ ಕಟ್ಟದ ಕೋರಿ ಇಲ್ಲಿ ಕೈಯಲ್ಲಿನ ಚಂದ ಮಾಮ ಬಾ ಚಿಕ್ಕಪ್ಪ ಜನ್ಪೆ ಡ್ಯಾನ್ಸ್ ಮಾಡ್ಲಿ ಚಿಕ್ಕಪ್ಪ ಜನ್ಪೆ ಚಂದ ಮಾಮ ಬಾ ಲಾಲಿ ಮಾಮ ಕಟ್ಟಿದೆ ನಾನು ಒಂದು ಸುಂದರ ಗುಡಲು ಎಲ್ಲಿ ಯಾವಾಗ ಕಾಯಲಿ ನಾನಿನ್ನ ಚಂದ ಮಾಮ ಕೃಷ್ಣೆ ಬರೋಡು ಆ್ಯಕ್ಚುಲಿ ಅಲ್ಪ ಕೃಷ್ಣೆ ಒಳ ಬರ್ರಂಡಿ ಡೇಟ್ ಅದ ಯಾಪಂದು ಗೊತ್ತಿದ್ದೆ ಮಾತ್ರ ಅದವ ಅವತ್ತು ಆ ಸಾಂಗ್ ದತ್ತು ಕೃಷ್ಣಾನಿ ಬೇಗನೆ ಬಾರ್ವಾ ಬೂರಿಯೆ ಬೂರಿಯೆ ಬೂರಿಯರು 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 ತಿಳಿತಾರಂದೆ ಬೂರಿಯೋ ಎಂದು ಬೋರ್ಡ್ ఉంది ಎಂದು దాలై ಬೋರ್ಡ್ ఉంది పూర్ణాయి బుడియే ಹೋಯ್ತಮ್ಮ ಬುಡಿಯೇ ಬುಡಿಯೇ ಹೋಯ್ತಮ್ಮ ಬುಡಿಯಾ ಬುಡಿಯೇ ಅಲಕ್ಕ ಬುಡಿಯೇ ఒక ఓడే ఆనవనే బలిప్పును నా తూపేరు యూట్యూబర్ తూపేరు గుల్తున్నా తీయ తీయ పూర తీయ పూర తీయ నన్న నమక్ పైరణ బక్క బులిపెరెజ్జి బల్ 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 ಯಾನತ್ತು ಆಯ ಬಲ್ದ ಮತ್ತಂಟಿನಿ ಯಾನತ್ತು ಕಾಂಗ ಉಂಗಣ ಆಯ ಗುಂತಾಗಿನಿ ಬಲ್ ಬಲ್ ಬಲೆ ಬಲೆ ಯಾನತ್ತು ಬಲ್ ಮೇನ್ ಯಾನತ್ತು ಚೈತ್ರ ಅನಿ ಪದ್ಯ ಬಾ ಅಮ್ಮ ಅಮ್ಮನಿ ಪದ್ಯ ಅಮ್ಮನಿ ಪದ್ಯ ಎಂಕೊತ್ತು ಪದ್ಯ ಇದೆ ಅರೆ ಗುಟ್ಟಿ ಡೆಂಜ್ ಬರುವಂತ ನೋ ಸಾಂಗ್ ನಿಕಲ ಸೀರಿಯಲ್ ದ ಪದ್ಯ ಚೌಲ ಸೀರಿಯಲ್ ಇತ್ತು ಓಲ್ಡ್ ತುಳು ಪದ್ಯ ಓಲ್ಡ್ ಪದ್ಯ ರಾವ್ ಕೊರಂಗಿರೆ ಗೊತ್ತು ಗೊತ್ತಿತ್ತು ನಾ ಬಲ್ನೆ ಎಂಗೊತ್ತಿಜಿ ಬಲ್ನೆ ರಾವ್ ಬಾ ಇಂಚಿನ ಬೇ ನೇಜಿ ನಾಡ್ರೆ ಪೋನ ಅವು ಬಲ್ನೆ ನೇಜಿದ ಪದ್ಯ ಈಗ ಸುಂದರಕ್ಕನಿಂದ ನೇಜಿನ ಪದ್ಯ ಎಂಗ್ ತೆರ್ಪುಜುಂಬೆ ಗೊತ್ತಿತ್ತು ಅದು ಬಲ್ನೆ ಎಂಗ್ ಮರತ್ತೋತು ನಾವು ಮರತ್ತೋಪಿ ಯಾನಂಚ ಪನೊಂದಿಜ್ಜಾನೆ ಯಾನ ಅಕ್ಲೆ ಪನ್ನಗ ಪಿರವಡ್ ಪನೊಂದಿಜ್ಜಾನೆ ಅವು ಬಲ್ನೆ ಆತ್ಯಾವು ಪಿರವಡ್ ಬಂದಿನ ಎಂಗ ಅವು ಮರತ್ ಬತ್ತು ಕೋರಸ್ ಪೂರ ಪೂರ ಮರ ಇನ್ನಿಲೆ ಗಾಯಕ್ಕೆ ಇರು ಬಲ್ನೆ ಗೊತ್ತಿದ್ಯಾ ಬಂದಿದ್ದಿ ಒಂಜಿ ಪದ್ಯ ಅಲ್ನೆ ರಾವೋ ರಾಕೋರಂಗು ಅವು ಪೂರ ಗಪ್ಪುಜ್ಜತ ರಾವೋ ರಾಕೋರಂಗು ರಾಯೇರೆ ಅಲೆ ಮಮ್ಮ ಗುರಾನಿ ಬರತ್ತೆ ಏಪ್ಪ ಅಲೆ ಯಾನೆ ರೀಲ್ಸ್ ಪೋನಾಗ ರಾಯೇರೆ ಏನು ಜಲೆ ಬಾವೆ ಕಂಡನಿಗಿಲ್ಲದೆ ಬಲ್ಲದೆ ಪೊಣ್ಣು ಬರಿಯೇರೆ ಕಂಡನಿಲ್ಲದೆ ಒಳ್ಳೆ ರಾವೋ ರಾಕೋರಂಗು ರಾಯೇರೆ ಏನು ಜಲೆ ಅಬಾ ಅಂಚೆ ನಾನು ಏತನ ಪಾಪ ಬಂತ ಪೂರ ತೂಲ ಪೂರ ಜೋರು ಒಂದು ವಾಣವೇರು ಮುನ್ನಿದಾನೆ ಮಣಿಪ್ಪಂದ ಕೊಲ್ದಿನಿಯಾ ಮುನ್ನಿ ಬತ್ತಲ್ಲು ಮುನ್ನಿ ಬತ್ತಲ್ಲು ಪಲ್ಲೆ ಅವು ಬಟ್ ಮುಂಡದ ಬಗ್ಗೆ ಗೊತ್ತುಂಡದ ಗೊತ್ತಿಜ್ಜಿ ಪಲ್ಲೆ ಎಂಗ್ ತೆರ್ಪುಜುಂಬೆ ಗೊತ್ತಿತ್ತು ನಾತು ಪಲ್ಲೆ ಯಾನಕ್ಕೆ ಸ್ಟಾರ್ಟಿಂಗ್ ಇದು ಪಲ್ಲೆ ಸ್ಟಾರ್ಟಿಂಗ್ ಒಟ್ಟಿಗೆ ಪಲ್ಲೆ ಮಾತ ಸೇರಿ ಅದು ಗುರಾನಿ ಬಂದಿತ್ತು ಮಾತೆಲ್ಲ ಸೇರಿದು ಪಲ್ಲೆ ಅದು ಮಂಡೆ ಮಂಡರಿ ಯಾರು ಆಟೋಡುಗಳು ಮಂಗೆ ಮಾಡ್ಕೋರು ಮರ ತಗೊಂಡು
ವಾಕು ಬಿಟ್ಟು ಮುನ್ನಿ ಗೊತ್ತು ನಾರೆ ಪಾನ್ ಪೂಜೆರಾವ್ ಅರೆ ಕೆಲವು ಪದ್ಯ ಗೊತ್ತು ನಾರು ಪಾನ್ ಪೂಜೆರಿ ಇತ್ತೆ ಅಮ್ಮರೇನು ಮನೆ ಇರ್ತೀರ ಕೆಲವು ಪದ್ಯರೆ ಗೊತ್ತುಂಡು ಆರು ಪಾನೊಂದಿಚ್ಚೇರಿ ಸಾರಿ ಗಾಯ್ಸ್ ಸುಂದರಕ್ಕನವರು ಹಾಡನ್ನು ಅರ್ಧಕ್ಕೆ ನಿಲ್ಲಿಸಿದ್ದಾರೆ ಕ್ಷಮೆ ಇರಲಿ ನಮ್ಮ ಚೈತ್ರರವರು ತಾರೈ ಪಿಜ್ಜಿ ಬರ್ತಾ ಇದ್ದಾರೆ ಬಾಬೆಚ್ಚಾಂಡ್ ಸುಚ್ಚ ಈದ ಆಯ್ತು ಕೊಬ್ಬುಟ್ಟು ಇದು ತಾಕೊಮ್ಮೆ ಸಾಕ್ರಿ ಉಂತು ನೋಡು ಉಂತುಮೆ ಚೂರು ಬಾ ಪದ್ದ ಸೈಕಲ್ ಕುಲ್ಲಾಗ ಮುನ್ನಿನ ಸೈಕಲ್ ಕುಲ್ಲಾಗ ಯಬ ಯಬ ಜಂಪ್ ಜಂಪ್ ನಾಯಿ ಮಲ್ಲ ಒಂದು ಇಚ್ಚಿಗೆ ನಾಯಿ ಮಲ್ಲ ಆಡೋ ನಾನೊಂದು ನೀರು ಹಿಡಿಯೋಡವು ನಾಯಿ ಮಲ್ಲ ಆಡೋಣ ನೀರು ಹಿಡಿಯೋಡ ಅವನೊಂದು ಇಲ್ಲೇ ಬಾಲೆ ರಕ್ಕಲೆ ಬರಿಕ ಬೋಲೆ ಮಲ್ಲಗಾಡಿ ಅವನತ್ತ ಮೂಲು ಮೆಲ್ಲ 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 ಅಂತ ಬ್ರೇಕ್ ಇಚ್ಚಿ ಮೆಲ್ಲ ಇಂಚು ನೋಕು ಏಮಕ್ಕೆ ನೀವೇ ಕಂಚಿ ಕಂಚಿಗೆ ಪನ್ ಪಂಚಿಗೆ ನೋಕು ಗಂಡನ ಕೈಗೆ ಬತ್ತಿರ್ಗ ಒಂದಲ್ಲಿ ಉಂಟು ಬ್ರೇಕ್ ನೋಕು ನೋಕು ಊರಿಕೆ ಅಂತ ಗೊಬ್ಬುಜೆ ಚಾಪ್ ಚೈತ್ರ ಅಲ್ಲಂಜಿ ಗಾಡಿ ಬಿಡ್ಕಾನ್ ಮುನ್ನಿ ಮುನ್ನಿ ಕಮ್ ಮುನ್ನಿ ಉಂತುಂಬೆ ಅಯ್ಯೋ ಹೆಚ್ಚೂರು ಗ್ಯಾಪ್ ಕೊರು ಮುನ್ನಿ ಕಮ್ ಮುನ್ನಿ ಕಮ್ ಯಾರ್ ಉಂತದೆ ಐಟ್ ಕುಲ್ಲು ಅಡ್ಕೈತು ದಿನ ಯಾವ ಕುಲ್ಲ ಐಟ್ ಕುಲ್ಲ ಮೂವನ್ಪು ಕಮಾನ್ ಮುನ್ನಿ ಮೆಲ್ಲ ನೋಕು ಲಾಗಿಡುತ್ತೆ ಮೊನ್ನೆ ನಾಡಿ ಇದಿಟ್ಟು ಬೋರ್ದು ಆಯ್ಜಿ ಮೊನ್ನೆಗೆ ಜಂಪ್ ಜಂಪ್ ಮುನ್ನೆ ಅಂಡಲ ಅವು ಪೂರಿ ಕಾಯಿಚಿ ಬಾ ಅಡಿಕೂರು ಮೇವು ಕೊಬ್ಬೆ ಬಾಡೊಡ್ಚಿ ಮಾರ ಜಂಪ್ ಮುನಿ ಮುನಿ ಜಂಪ್ ಜಂಪ್ ಮುನಿ ಜಂಪ್ ಕರೋ ಮುನಿ ಬಲ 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 ಡಂಗ್ರೆ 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 ತುಲ ಮುನ್ನಿ ಎಂಚಿದಲ್ಲ ಮುನ್ನಿ ಮೆಲ್ಲ ಮೆಲ್ಲ ಇದು ಉಲ್ಟಾತನು ಮುನ್ನಿಯ ಕೆಬಿ ಉಲ್ಟಾ ಆಗಿದೆ ಮುನ್ನಿ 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 ತೋಲೆ ಗಾಯ್ಸ್ ಗೊಬ್ಬರ ಪೆಟ್ಟು ತೋಲೆ ಮಕ್ಕಳು ಜೋಳಿ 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 ಹಾಂ ಬೂರ್ನು ಮುನ್ನೆಲ್ಲ ಬೂರ್ನು ಗಾಡಿಲ್ಲ ಬೂರ್ನು ಚುಚ್ಚು ನಿತ್ತಲ್ಲ ಜಪ್ಪ ಜಪ್ಪ ಮೆಲ್ಲ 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 ಜಪ್ಪವು ಮಾರೇ ಬಾ ಬುಡು ಮೆದಿರ್ತೆ
ನಾಯಿ ಬರೋ ತುಚ್ಚಿದ್ರೆ ಮೈನ್ ಬಿಡು ನರಕ್ಕದೇ ನಾ ಹಿಡ್ದಲ್ಲ ಕಡೆ ನಾಯಿ ಆಂಡಲದ ದಾನದೆ ಬೂರ್ನಿ ದಾನದೆ ಮುನ್ನಿ ಬೂರ್ನಿ ದಾನದೆ ಮುನ್ನಿ ಬೂರ್ನಿ ದಾನೆ ನೀ బుడ్డు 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 అయింది బుడ్డు అయితాతికి పడు బుడ్డు పత్తొడిచి ఎల్లాకిని ಎಲ್ಲಿಯಾತೀನಿ ಬಟಾಣಿ ಕಡಲೆ ತಿಂದು ಎಲ್ಲಿ ಹಾಕ್ತೀನಿ ಅವಳ ಪದ್ಯನ ಪೂರ ಗೊತ್ತು ಪಂಪುಜರ ಇದು ಪೂರ ತುಂಬದ ಪದ್ಯ ಪೂರ ದೆಂಗದಿ ಯಾರು ನಾನು ಇತ್ತು ನನ್ನದು ಜೋಕ್ಲೆ ಗೊತ್ತಾಪಿನ ಇಂಚ ಪಂಡರ್ನ ಗೊತ್ತಾಪನು ಮಾತ ಕಲ್ಪೇರು ಬೊಕ್ಕ ನನ್ನದು ಜೋಕ್ಲೆ ಪಂದು ಕೊರ್ಪೇರು ಕಲ್ತನ ಕೈಗಾನೆ ಪನಂದೆ ಓಳಾನು ಕಲ್ತ ಅವು ಬೇತ ಪದ್ಯ ದುಮ್ಮದ ಪದ್ಯ ಗೊತ್ತಿಪ್ಪುನ ಅಂದು ತುಮ್ಮದ ಪದ್ಯ ಮಾತ ನಿಕ್ಕ ಪಂಡದು ಕೊರಡು ಬುಡು ಮೈನ್ ಗೊತ್ತಿತ್ತು ನಾತು ಇತ್ತೇನು ಜಾನಿ ಎಲ್ಲಿ ಆತೀನಿ ಬಟಾಣಿ ಕಡ್ಲೆ ತಿಂದು ಎಲ್ಲಿ ಆತೀನಿ ಈನೆ ಬಣ್ಣ ಅಂದು ಎಲ್ಲಿ ಆತೀನಿ ಬುಡುಂಬೆ ಓ ಅಂಥದ್ದೇ ಜಾವು ಪದ್ಯ ಅಂದ್ರೆ ರಾವ ಕೊರಂಗ ಮಾತ್ರ ಬೊಕ್ಕ ಅಂಚ ಇಂಕ ಮಾತ ಗೊತ್ತಿದ್ದೆ ಒಂಜೊಂಜೆ ಲೈನ್ ಕಲ್ತದೆ ನಮ್ಮ ಬುಡುಂಬೆ ಅಕ್ಲ ಒಟ್ಟಿಗೆ ಪನ ಪೂರ್ವಿ ನೀನು ಬಿಡ್ತು ಪಂಡೋಡು ಪಣ ಆಯ್ತು ಅವನೇನು ಕರ್ತೀವಿ ಊರ ಮನೆ ಬರೋದು ಪಗನೇನು ಬರ್ತಾರೆ ಬರ್ತಿತ್ತು కొంచెం పద్య ಬಂಗಾರಿ ಮಾಯಂ ಪನ್ನೀರ್ ಅಂಡು ಸುಮಾರು ಮನೆಗೆ ಬೇಕಿದೆ ಅಂತ ಪನ್ನೀರ್ ಜಪ ಮಕ್ಕಳು ರಡ್ಡು ಒಂಜಿ ಇಲ್ಲದ ನಾಯಿಲ್ಲ ಒಂದಿದೆ ನಾಯಿಲ್ಲ ಅನ್ನೊಂದು ತಾಗಣ ಬಕ್ಕ ಪೀಕರ್ಗೆ ತಾಗಣ ಪಣಿ ಪೂಜೆ ಬುಡು ಅಯ್ಯ ಪೋಡಿಗೆ ಹಾಪುಂಡು ವೈಬ್ರೇಷನ್ ಹಾಪುಂಡು ಬುಡು ಅಯ್ಯ ಮಿತ್ತು ಪೋಂಡ ಪೋಡಿಗೆ ಹಾಪುಂಡು ಬುಡು ಮೇ ಬುಡು ಪಾಡೈತೆ ಪೆಟ್ಟು ನಿಕ್ಕು ಚೂರು ನೀರು ಪಾಡೈಕು ಬುಡು ಮಾರ ಇದಾನಿ ಇಂಚ ಇಟ್ಲ ಪಂಡ್ ಪರಂದ ವೀಡಿಯೋ ಮಲ್ಪಲೆ ಮೇನ್ ತೂಲೆ ಮೇಂಟೈನ್ ಅನ್ ಪೆರಾಪುಚಿ ಮುಲ್ ಪನ್ನೇನು ಕೇನುಚಿ ಮಧ್ಯಾಹ್ನ ಉಂಟು ಒಂಜಿ ಅಂಗನವಾಡಿಗೆ ಪೋಪುನೆ ಟಾಪುಂಡು ಇಜ್ಜಿಂದ ಅಂಡ ಮೂಲು ಆಲೆರ ಬಲ್ಲಿ ಪೂರಿಕ್ಕನೆ ಕೆಕ್ಕೆ ಪನೊಂದು ಹಾಂ ನಾನು ಮೂಜಿ ಗಂಟೆ ಬಿಡ್ಪುನಿ ಸಾಲಾಗ 3 ಗಂಟೆದ ಯಾವ್ಜಿ ನಾನು 6 ಗಂಟೆ ಮುಟ್ಟದ ಅಂಗನವಾಡಿ ಮನ್ಪುಡು ಬ್ಯಾಗ್ ಕಾಲಿ ಜಪ್ಪೆರ ಅಣಗಿಲ್ಲಡೆ ಹತ್ತನೇ ಒಂಬಿ ಕಾಲಿ ಜಪ್ಪೆರ ಅಣಗಿಲ್ಲಡೆ ಹತ್ತನೇ ವೈ ಒನಸ್ಸು ಚಾ ಪೂರ ಅವಲಾಗ ಆಜರೆ 7 ಗಂಟೆ ಅನಾಗ ಇಡೀ ಎತ್ತನೇ ಅವು ನನ್ನ ಸಾಲ ನಂಗೆ ಕುಳ್ಳಾರ ನೋಡು 3 ಗಂಟೆ ಬುಡ್ರೆ ಪಂಡ್ರಲ್ಲಿ ತೂಪೆ ಟೀಚರ್ಡ ಪನ್ಪೇನ್ ಚೈತ್ರ ಪಣ ಟೀಚರ್ಡ మళ్ళా టీచర్డనే పనిపోయినాయి అంకల్ బలి మళ్ళా టీచర్న గుర్తుండు మళ్ళా టీచర్న గుర్తుండు మళ్ళీ మళ్ళా టీచర్డ పనిపాలల్ల అన్న పూరికి బుడొడిచింది పని మళ్ళా టీచర్ పని మళ్ళా టీచర్ మళ్ళా టీచర్ ఆయన తొరిప్పు మారాయా
ತೊರಿತೊಂದು ಹೋಗೆ ಹಾಂ ತೊರಿಪು ಹಾಂ ರೆಡ್ ಕಾಡ್ಲ ತೊರಿಪು ರೆಡ್ ಕಾಲ ಬಲಬಾರ ತೊರಿಪು ಒಂದು ಬೈಕ್ ಇದನ್ನಾಗಿ ಸೈಕಲ್ ಮುಂದಿನ ಅಂಜಿದಾದ ಪಂಡ ಪರಿಯರ ನೀರು ದಿಂಡ ಮುನ್ನಿ ದಾರ ಮಂಡನ್ ಪಂಡ ఇంకా టించించం మంతిది అయితే మిక్కి చెప్పు ఫుల్ తిరుతువారు చెప్పున కివి కర్ తూపుందులకే అయితే ఐకు బల్ల అడ్డ వినై కంట తూపునవు అలంచ తోనండు బే కల్కదే ముందు పొందట పొందవా కొంచెం మగ ఆంజవా కొంచెం పొన్ను పొన్ను మున్ని ఆంజవాత మున్నదీతారా గర్ల్ పప్పి మున్నేవు వాకింగ్ పోయా వాకింగ్ పోయా యబాషి పోదా బ్యాటరీ పోతాం నిన్న మూంగ్ కుర్దులాగే ತುಪ್ಪ ಅರ್ಪಣೆ ತೂಲಾ ತುಪ್ಪ ಚತ್ತೊಂದುಂಡು ತುಪ್ಪ ಬೇಗ ತೆತ್ತಲ್ಲ ನಿಕ್ಕಲೆ ಕೊಂಚ ತೋಟ ತೋಜಾವ ತೋಟ ದಿಸ್ ಈಸ್ ದ ತೋಟ ಒಳ್ಳೆ ತೋಟ ದಿಸ್ ಇಸ್ ಇಂಟರ್ ಮಂಗಲ ಅಂದು ಇಂಚಿನ ಕಂಗ್ ತಾರೆಲ್ಲ ಇಂಟರ್ ಮಂಗಲ ಡೌಟ್ ಪಾಡ್ಲೆ ನಾಮ್ಯಾಕೆ ಪಾಡ್ಲೆ ಬೊರ್ಚೈ ಪಾಡೆ ಪೊಯ್ ನಮ್ಮ ಸನ್ಸೆಟ್ ತೂಕ ಪಂಡದ ಇಷ್ಟ ಪೋಂದುಲ್ಲ ಸನ್ಸೆಟ್ ತೂಪನೆ ಮೂಲತ್ತು ಆಮೇಲೆ ಸೈಡ್ ಬೋರ್ಡು ಸೊ ಅಂಚಿಗೆ ಪೋಂದುಲ್ಲ ಸನ್ಸೆಟ್ ನೋಡಲಿಕ್ಕೆ ಹೋಗುವ ಕೋನೋಡು ಪಿಲಿ ಮಾತುಂಡೈಟಿ ಪಿಲಿ ಉಂಡು ಪಿಲಿ ಉಂಡು ಹಾಂ ಓಕೆ ಪಿಲಿ ಪಂಜಿ ಆನೆ ಉಂಡು ಮಲ್ಲ ಆನೆ ಬೋಡ ಆನೆ ಎಡ್ಡೆ ಆಪಣತ್ತು ಜೋಳಿ ಆಪಣ ಅದಾ ಆನೆ ಜೋರಿಚ್ಚಿ ಏರ್ ಬಣ್ಣಿ ಜೋರಿಜ್ಜಿಂది నేను పింటದ್ದು దక్కువమ్మావు ನಂಜೆ ಎಂಗಳ ಇಲ್ಲದ ಕೈ ತಲುಪು ನಂಜೆ ಮಿಲ್ಲು ಕೊಂಜಿ ಒಟ್ಟಾರೆ ಪೋಂದುಲ್ಲೆ ಎದುರು ಪುರ ತೂಂದಿಜ್ಜೆ ಒಲೋಲ್ ತೂಂದು ಪೋಂದುಲ್ಲೆ ಎಲ್ಲ ದುಂಬ ಪೋಂದಿಲ್ಲ ಪೂರಿಕ್ ದೂರ ಓಡೆ ಗುಂಬ ನಾ ಗಾಡಿ ಬರ್ಪುಂಡು ತುಲಾ ಪೋಚಿ ಗಾಡಿ ಬರ್ಪುಂಡು ಸನ್ಸೆಟ್ ಆಪಿನ ಪ್ಲೇಸ್ ಫುಲ್ ಖಾಲಿ ನಮ್ಮೆ ಚುಚ್ಚುಮೆ ಓಯ್ ಪೂರಿಕ್ ನಾಮ ಮುನ್ಯತ್ತವು ನುಂಗುದು ಅದು ಪುತ್ತುಂಡು ಹೆಂಗೆ ದುಂಬು ಪುರ ನಮ್ಮಟ್ಟು ಗೊಬ್ಬೊಂದಿತ್ತ ಚಾಕ್ಲೇಟ್ ಕೇಕ್ ಪುರ ಹೊನೊಂದಿತ್ತ ಹಾಯ್ ಮುಟ್ಟುದು ಕೈ ತಿನ್ಬಂತಿದ್ಲ ಪೋಕ್ರಿ ನಮ್ಮ ಇಲ್ಲ ಕಟ್ಟೋದು ಮತ್ತೆ ಕಲ್ಲು ತೆತ್ತು ಬರುತ್ತೆ ನೀಡುಂಡು ತುಲೆ ಅಲ್ಲಿ ಪೂರ ಕಲ್ಲು ವೇಸ್ಟ್ ಕಲ್ಲು ಕಡಲು ಅಂಚಿಗೆ ಪುನಿ ಕಡಲು ತೋಟ್ರಿ ನಮಕ ಸರಿಯಾತು ಕಡಲು ಸೂರಿ ಇಂಚ ಮುಲ್ಕು ಇರುತ್ತೆ ಅಪ್ಪಗ ನಮಗೆ ಶೋಕ್ ತೋಜು ಕಡಲು ಇಂಚ ನೆನ್ಕೊಂಡಿತ್ತು ಓ ಅಂಚಿ ಸೈಡ್ಗೆ ಕಡಲು ಪುನಿ ನಮಗ ತೋಜ್ ಕ್ಲಿಯರ್ ಆಯ್ತು ಲಾಸ್ಟ್ ಉಂಡತೆ ಸ್ಟ್ರೈಟ್ ಉಂಟುಲೆ ಕಡಲು ಕಿತ್ತು ಪಾಡ್ಡೇರೇನು ಡ್ಯಾನ್ಸ್ ಅಂಪಂಜಿ ಪೂರಿಕ್
ಈಗ ಪೂರ್ವಿಕ್ ಮತ್ತು ನಮ್ಮ ಅಮ್ಮಿಯತ್ತಿಗೆ ಅವರಿಂದ ಒಂದು ಡ್ಯಾನ್ಸ್. ಪದ್ಯ ಪಂಡದ ಡ್ಯಾನ್ಸ್ ಪದ್ಯಜ್ಜ ಹೆಂಗ್ ಗೊತ್ತಿಜ್ಜಿ ಅಪ್ಪ ಪದ್ಯ ಮಗನ ಡ್ಯಾನ್ಸ್ ಹೆಂಗ್ ಪದ್ಯ ಅಂದ್ರೆ ಗೊತ್ತಿಜ್ಜಿ ಪನ್ಮೆ ಮಲ್ಪಮೆ ಉಬ್ಬಿ ಉಂದಿಲ್ಲ ಗಂಜಿ ಮಲ್ಲ ಜನ ಕೊಲ್ಲೆಕ್ಕ ಹೆಂಚಿ ನಮ್ಮೆ ಪದ್ಯ ಪನ್ಬೆ ಪದ್ಯ ಪನ್ಬೆ ಧೂಮ ಪದ್ಯ ಪನ್ ಹೆಣ್ಮಕ್ಳು ಸ್ಟ್ರಾಂಗ್ ಕೂರ ಗುಂಡಿ ಬ್ಯಾಮೆಟ್ಟು ದಿಸ್ ಈಸ್ ಕೋರೆ ಕಲ್ಲದ ಕೋರೆ ಕಲ್ಲದ ಕೋರೆ ಕಲ್ಲದ ಕೋರೆ ಸನ್ಸೆಟ್ ಆತಜಿ ಸನ್ಸೆಟ್ಗೆ ವೈಟಿಂಗ್ ಮಾಡ್ತೊಂದಿಲ್ಲ ಸನ್ಸೆಟ್ ನಾಳು ಸೂರ್ಯ ಮೋಡದ ನಡುಟು ಮರೆಯಾಗಿದ್ದಾನೆ ಐನೇ ಪಂಡನ ಸೇಮ್ ಪಂಡನ ಸೂರ್ಯ ಮೋಡದಲ್ಲಿ ಪಂಡನ ನಾನು ಮರೆಯಾಗಿದ್ದೇನೆ ಬನ್ನಿ ಅಂತ ಕನ್ನಡ ಬನ್ನಿ ತುಲ್ಟು ಪಂಡನ ಗುಡ್ ಗುಡ್ ಗರ್ಲ್ ಗುಡ್ ಗರ್ಲ್ ಈ ಸುಲುಟು ಬನ್ನಿ ಸುಲುಟು ತುಳುಟು ಎಂಚ 6:41 ಲೇಟ್ ಉಂಟು ಇತ್ತೇದಂಗಂಟೆ 6:03 ನನ್ನ ಮುಕ್ಕಾಲು ಗಂಟೆ ಸೂರ್ಯ ಕಾಪಾಡ ಒಡೆ ಹೋಗೋಣ ಎಂಜಂಡು ಓಕೆ ಅವಾಗ ಸನ್ಸೆಟ್ಗೆ ಲೇಟ್ ಆಪಣಿಗೆ ಸನ್ಸೆಟ್ ನಲ್ಲ ಮುಕ್ಕಾಲು ಗಂಟೆ ಉಂಡುಗೆ ಅತ್ರ ಕಾತುಂಡ ನಮ್ಮ ಸನ್ಸೆಟ್ ಅವು ಸನ್ಸೆಟ್ ಆಯ್ತು ಟೈಮು 6 ಗಂಟೆಗೆ ಆಪಿನ ಒಪ್ಪುಂಡವ್ರು ಆ ಟೈಮಿಗೆ ಬರೋಡು 6 ಗಂಟೆದ ಟೈಮಿಗೆ ಸನ್ಸೆಟ್ ಆಪಡು ಓ ಸನ್ಸೆಟ್ ಬಾಯ್ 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 ಸನ್ಸೆಟ್ ಬಾಯ್ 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 ಸನ್ಸೆಟ್ ಬಾಯ್ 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 ಸನ್ಸೆಟ್ ಬಾಯ್ ಬಾಯ್ ಸನ್ಸೆಟ್ ಅವ ಒಂದುಂಡು ಕುಪ್ಪಿ ಆತ ಹಂಚು ತಾಗುಂಬೆ ಪೊಗ್ಗುಂಡ ಓಕೆ ಗಾಯ್ಸ್ ಅಪ್ಪಗ ಒಂಜಿ ಲಾಗ್ ಇಜ್ಜಿ ಪನ್ಪುನಾಗಲಿಗೆ ಒಂಜಿ ಲಾಗ್ ಅಂದು ಅದು ಜಾಯ್ತು ಬೊಕ್ಕೊಂಜಿ 2-3 ಜನ ಹಾಯ್ ಪಂಡ್ರೆ ಪಂತೇರು ಮಾರೆ ಓಕೆ ಒಂಜಿ 2 ಜನ ಹಾಯ್ ಮಲ್ಪೆರ ಪಂಡಿತ್ತೇರು ಯೂಟ್ಯೂಬ್ ಒಂಜಿ ಹಾಯ್ ಮಲ್ಪಲಿಂದ ಒಂಜಿ ಗಾಯತ್ರಿ ಶೆಟ್ಟಿಗಾರ್ ಪಂದು ಸೊ ಹಾಯ್ ಗಾಯತ್ರಿ ಶೆಟ್ಟಿಗಾರ್ ಅಂಚನೆ ಕೊಂಚ ಅನನ್ಯ ಸಾಲ್ಯ ಅನ್ ಪನ್ಪುನಾರ ಮುರನೆ ತಲಪಾಡಿದ ಒಂಜಿ ಫಂಕ್ಷನ್ ಪೋದಿತ್ತೆ ಜಾತ್ರೆದ ಆ ಫಂಕ್ಷನ್ ಬತ್ತಿತ್ತೆರಿಗೆ ಸೊ ಅರೆಗ್ಲ ಹಾಯ್ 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 ಸೊ ಈ ಲಾಗ್ ಇಡೆಗೆ ಎಂಡ್ ಆವೊಂದುಂಡು ಸನ್ಸೆಟ್ಲ ಎಂಡ್ ಆವೊಂದುಂಡು ಸನ್ಸೆಟ್ಲ ಆವೊಂದುಂಡು ಲಾಗ್ಲ ಎಂಡ್ ಆವೊಂದುಂಡು ಸೊ ಈ ಲಾಗ್ನು ಇಡೆಗೆ ಎಂಡ್ ಮಂತೊಂದುಲ್ಲ ಟೇಕ್ ಕೇರ್ ಬಾಯ್ ಬಾಯ್ See you. Dio. See you. Bali poch gaadi bura gaadi lorry bura bye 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 huh Chanda mama bye Chanda mama Surya mama Surya bye Surya bye Surya show bye